ದೈವಂ ಕಾತು ಮೇಡಮ್ ನನ್ನೆಲ್ಲ ಬೈಜೇರಿ ಆಮ ಇಜ್ಜಿನಿ ಯಾರು ಪೊಕ್ಕಡಾರ್ನ ಕಡ್ದು ನೆರಡು ತಿನ್ಪುನು ನಮ್ಮನೆ ಸುರು ಒಂದದ ಅಂದು ನನ್ನಮ್ಮ ಆತವಾರು ಬರಡು ಒಂದು ನಿಕ್ 100 ರೂಪೀಸ್ ಪ್ರತಿಭಟನೆದ ಕೊರ್ತುಂಡತ ಕೊಡ್ತೀನಿ ನನ್ನ 400 ರೂಪೀಸ್ ನಮ್ಮ ಪ್ರತಿಭಟನೆ ಮುಗಿಯುವಾಗ ಮೇಡಮ್ ಕೊರ್ಪುಂಡು ಪಂತುಂಡು ಅವು ಕೊರ್ಪುಂಡು ವಾರ ಗಿಂಚಿನ ಒಂಜೊಂಜಿ ಪ್ರತಿಭಟನೆ ಇತ್ತು ಎಡ್ಡೆ ಇತ್ತುಂಡು ಅದನ್ನೇ ಈ ಲಾಕ್ ಡೌನ್ ಲೆ ಪೂರ ಸೈಟೇ ಪೂತುಂಡು ಇಂದೆ ಈಶ್ವರ ನನ್ನ ಲಾಕ್ ಡೌನ್ ಆಯ್ಜಿಂಡ ಯಾವಪ್ಪ ஆமா எங்க பாரு இங்க வந்தாங்க ஹலோ ஹலோ சொல்லுடி ஹலோ கேக்குறது ஹலோ ஹலோ சொல்லுடி நான் சொல்லுறது கேக்குறதா ஹலோ நான் இவಡೆ ಡಿಸಿ ಆಫೀಸಲ್ಲುಂಡು ಗ್ಯಾಸಿನ ಸ್ಟ್ರೈಕ್ ಅಲ್ಲಡಿ ತಟ್ಟೆಲು ನಾಲ್ಕು ಮತ್ತಿಂಡು ಫ್ರೈ ಹಾಕಿ ಕಿಡಾಗುತ್ತಾರು ನಾ ಪಿನ್ನೆ ಬಂಡವಾ ಇಂದೆಕ್ಲ ಪಂತುಂಡು ಇಂದು ಅವು ಬೈದಿಜಾ ಮೇಡಮ್ ಆರು ನನ್ನ ಬರಡು ಛೇ 11 ಗಂಟೆಗೆ ಸ್ಟ್ರೈಕ್ ಬಂದು ಬ್ರೀಡ್ದ ಬ್ರೇಂಚಿಗೆ ಹೋದು ಬರ್ತೀನಿ ಯಾನು ಮೂಲ ಪ್ರತಿಭಟನೆ ಶುರುವಾತ್ರ ಎನ್ನಿನಿ ಪಲ್ಲೆಕ ಈರೋಲ್ತು ಬರ್ತೀನಿ ಎಂದೆ ಮೂಲ ಕೇರಳ ಮೂಲೆದ ಮತ್ತೆ ಬುರ್ಚಿ ಇಲ್ಲದ ಪಲ್ಲೆ ಅವ್ವೇ ಎಂದೆ ಮೂಲ ಆದಿ ಆದಿ ಕೇರಳ ನಾನು ಎಂಕುಲು ಮೂಲು ಸೆಟ್ಲ್ ಆದ ಕಂದು ಕಡು 15 ವರ್ಷ ಉಂಡು ಎನ್ನ ಕಂಟನಿ ಡೈವರು ಇದು ತಂಗಡಿಯಾ ತಂಗಡಿ ಅತ್ತು ಬೇರೆ ಇಲ್ಲದ ಬರೀ ತಿಂಕಲ ಅಂಗಡಿ ಎಡ್ಡೆ ಪ್ರಾಸ ದುಂಬಾಡು ಬೊಕ್ಕ ಎಂಕುಳು ಕ್ಲೋಸ್ ಫ್ರೆಂಡ್ಸ್ ಬೊಕ್ಕ ಎನ್ನ ಮೂಲ ತಮಿಳ್ನಾಡು ಉಪ್ಪನ ಮುಲ್ಪ ತುಳುನಾಡು ಆವಡು ಈ ಸ್ಟ್ರೈಕ್ ಒಂಜಿ ಆಂಧ್ರ ಕೇರಳ ಕರ್ನಾಟಕ ಮಾತ್ರ ಒಂಜಿ ಆತ ಅದು ಮುಕ್ಕುಲ್ ಮಲ್ಪನ ಸರಿಯಾ ನಿಕ್ ಅರ್ಥ ಉಂಡ ಒರಾನೆ ಗ್ಯಾಸ್ ರೇಟ್ ಏರನ ನಮಕ್ ಬದುಕೇರ ಆಪುಂಡ నేను ಬುಡ್ರೆ ಬಲ್ಲಿ ನಮ నేను ಹೋರಾಟ ಮಲ್ಪಡು ನಮ್ಮ ಪೊಂಜೋಲು ಮನಸ ಮಲ್ತನ ದಾದ ಬಡನ ಮುಗ್ಲೆ ಗೊತ್ತಿಜಿ ನಮ್ಮ ಶಕ್ತಿ ದಾದ ಅಂದು ಅಕ್ಲೆ ಗೊತ್ತಿಜಿನಲ್ಲ ಹೆಂಗ್ ಗೊತ್ತು ನಿಕ್ಲ ಶಕ್ತಿ ದಾದ ಅಂದು ದೇವರೇ ಇದು ಸಾಧಾರಣ ಶಕ್ತಿ ಅತ್ತಪ್ಪ ಯಾರಬ್ಬೇ ಹೌದೇನೋಕ್ಕ ಈ ಪೊಂಜೋಗ್ಲ ಬಂತುಡು ಬರಡು ಸ್ಟ್ರೈಕ್ ಜಲ್ವೆ ನಾನವೆ ಯಾನ್ ಗ್ಯಾಸ್ ದಾಲ್ತವೆ ದೀದಿ ರಡ್ಡು ಬಿಸಿಲಾತ ನಾತಿ ಗ್ಯಾಸ್ ಖಾಲಿ ಅಂತ ರಪ್ಪ ಮೇಡಮ್ ಪನ್ನಿಂಗ್ ನೆನೆ ಪನ್ ಲಪನ್ ಸೀದಾ ಬತ್ತಿದ್ದು ಶುರುವಾತ ಇಜ್ಜಪ್ಪ ನನ್ನ ಬಲಸು ರಾತ್ರಿ ಒನ್ನ ಸಾಯಿಬಕ್ಕ ಪ್ರತಿಭಟನೆನಾ ಶಾಯಿ ಪುಂಜೋಗ ಬುತ್ತಿ ಪತೊಂದೆ ಬೈದಿಲ್ಲ ಒನ್ನ ಸುಗುಂದೇ ಬೈದಿನಿ ನೀ ಅಂಚತ್ತು ಯಾನು ಒನ ಸಾಯಿಬಕ್ಕಂಡ ನಮಕ್ ಬೊಬ್ಬೆ ಪಾಟ್ರೆ ಶಕ್ತಿ ಬರ್ತನ ಇಂಕೊಂಡಿ ಅಯ್ಯೇಂಡಿ ಈಶ್ವರ ಇಂಚಿ ಕರ್ಮಯೇ ಒಂದು ದಾನೆ ನಮ್ಮ ಮನಸ್ಸು ಮಲ್ಪರೆ ವೈಕುಂಠ ಸಮಾರಾಧನೆಗೆ ಬೈದಿನ ಒಂದು ಪ್ರತಿಭಟನೆ ಈ ಪುಂಜೋಗಲ ಒನಸ್ತಾನೆ ಥರೆಟ್ ಈ ಪ್ರತಿಭಟನೆ ಖುಷಿ ಆಪುನು ಪಂಡ ಈ ಉಪವಾಸ ಸತ್ಯಾಗ್ರಹ ಅದು ಎಡ್ಡೆ ಆಪುಂಡು ಈ ಬ್ಯಾಚ್ ತಿನ್ನರೆ ಬ್ರೆಡ್ ಜೆಪ್ಪರೆ ಬೆಡ್ ಆಡ್ದ ಬಕ್ಕ ಮಧ್ಯಾಹ್ನ ತಿರ್ಗಿರ ವ್ಯಾನ್ ರಾತ್ರಿ ಜೆಪ್ಪನ ತಲೆತ ವಿತ್ ಫ್ಯಾನ್ ಎಡ್ಡೆ ಪ್ರಾಸ ದುಂಬೋಡ್ ಖುಷಿ ಆಪುನು ಕಾಲಿ ಬಂಜಿಗು ಬೊಬ್ಬೆ ಪಾಡ್ರಜ್ಜಿ ಪಾತರಜ್ಜಿ ಖುಷಿ ಆಪುನಿ ಅಂಡ್ ಒಂಜಿ ಕಾಲಿ ಬಂಜಿಡು ಗ್ಯಾಸ್ ದಿಂಜುಂಡು ಬುರ್ಜಿನ್ ನಾನ್ ಈ ಪುಂಜು ಸತ್ಯ ಪನ್ಪು ಪ್ರತಿಭಟನೆ ಬೈದಿನ ಅತ್ತು ಕ್ವಾರಂಟೈನ್ ಕುಲ್ದು ಬೈದಿ ഒരു സംഗതി ഉണ്ട് ಒಂದು ಮೇಡಮ್ ಪಂತುಂಡು ನಮಕು ಒಂದು ಪ್ರತಿಭಟನೆ ಉಂಡತ ಒಂದು ಟ್ರಯಲ್ಗೆ ಜವನ್ನಾವ ಪಂಚಮಂಡ ಕೊನಸಿದ್ದ ಒಂಜಿ ವಾರ ಕರೀದ್ ಬೊಕ ನಂಕ ಉಪವಾಸ ಸತ್ಯಾಗ್ರಹ ಉಂಡಿಗೆ ಅತ್ತು ಮೇಡಮ್ ನ ಇಂಚಿನಿ ವಾರ ಗೊಂಜಿ ಅಬತಾರ ಎತ್ತನ ನಂಗೆ ಎಡ್ಡಿತ್ತನ ಸತ್ಯ ಪನ್ಪೆ ಯಾನ್ ಸರಿಗಟ್ಟು ಬಂಜಿಗು ನಂದೆ ಒಂಜರೆ ವರ್ಷಾನ್ ಇನಿ ಆಕುಲ್ಲೆಪ್ಪುರು ಇನಿ ಮುಕ್ಕುಲೆಪ್ಪುರು ಕಾತೊಂದಿತ್ತೆ ಈ ಸತ್ಯ ಅಣ್ಣಲಾರ್ನ ಪುದಾಡೊಂಜಿ ರಡ್ಡು ಬಂಜರ ಉನೋಡು ಮಾತ್ರ ಆ ದೇವೇರ ಮೇಡಮ್ ಎಡ್ಡೆ ಮನ್ಪಾಡಿ ಒಲವಿ ಜೀವನ ಅತ್ಯಾಚಾರ ಅದು ಅಪ್ಡಿಲ್ಲೇ ಒಲವೇ ಜೀವನ ಸಾಕ್ಷಾತ್ಕಾರ ಒಲವೇ ಮರೆಯದ ಮಮಕಾರ ಒಲವೇ ಎಂಚಿನ ಪ್ರತಿಭಟನೆ ಬೈದಿನ ಅತ್ತನಿಗಳು ಆರ್ಕೆಸ್ಟ್ರಾ ಬೈದಿನ ದೈಕ್ ಬೊಬ್ಬೆ ಬಾಡಿ ಉದ್ದಾನೆ ನಿಕ್ಲೆ ಮಾತ ಲೈನ್ ಉಂತಂದಿನಿ ಕಿಟ್ಟು ಕೊರ್ಪೆರಾ ನಿಕುಲ್ ಎಂಕ್ಲೆನ್ ತುಪ್ಪಿನಿ ಅವೇ ಕೊರ್ಪರ ಅಂದು ತೂಪುನು ಕಿಸ್ ಕಿಸ್ ಅತ್ತಪ್ಪ ಕಿಟ್ ಕಿಟ್ ಅತ್ ಕಿಟ್ ಕೊರ್ಪೆರು ಬೇಪಾರು ಇಟ್ಟು ಉಲ ಇದ್ದು ಕೆಲುಂಡ ನಾನೇ ಇಜ್ಜಂದಿ ಗ್ಯಾಸ್ ಇಜ್ಜ ಗ್ಯಾಸ್
ಇರ್ನ 500 ರೂಪಾಯಿದ ಕಿಟ್ಗೆ 850 ರೂಪಾಯಿದ ಗ್ಯಾಸ ಎಡ್ಡೆ ಖಾತೆ ಇರ್ನ ಅದನ್ನೇ ಎಲ್ಲರೂ ಕಿಟ್ಟೆ ಕೊರ್ಪಿನಿ ಬಂದು ಅದು ನಮ್ಮ ಕೊಂಚ ಗ್ಯಾಸ್ ತಂಡೆ ಕೊರ್ತಂಡೆ ಇಡ್ಡೈತಲ್ಲ ಒಕ್ಕುಡಿ ಅವೆಂತ ಅವು ಉಪ್ಪ ತೊಕ್ಕುಡಿ ತುಕ್ಕುಡಿ ಅಲ್ಲಿ ಒಕ್ಕುಡಿ ನಲ್ಲ ಐಡಿಯಾ ದೇವೋ ಒಂದು ಮಹಿಳೆಯರನ್ನ ಪ್ರತಿಭಟನೆ ಸ್ವಲ್ಪ ಲೇಡೀಸ್ ಪೊಂಜನಕ್ಲು ಮಾತ್ರ ಪಾಲು ಪಡೆಯರೆ ಮೂಲ ಪುರುಷಲೆಯಾನಿ ಮಹಿಳೆಲೆಯಾನಿ ಸುಮಾರು 6 ಸಾರ ನಾಟಕಡು ಸ್ತ್ರೀ ಪಾತ್ರ ಮಲ್ತದು ಜನಾಭಿಮಾನ ಮನಸ್ಸು ಗೆಂದಿದು ಕಲ್ಪನಾ ಪಂದು ಬಿರುದು ಪಡೆಯಿನ ರಂಗದ ಬೊಳ್ಳಿಯಾನು ಇತ್ತೆಲ ಎನ್ನಸ್ವರ ಕೋಗಿಲೆ ಲಕ್ಕೊಂಡು ಪಂಪೇರಿ ಹೆಚ್ಚಿನ ಅಂಶ ಕೋಗಿಲೆ ಇದ್ದ ಕೋಂಕೆ ಪೆಟ್ಟಾತಂತ ತೋಜು ಕೋಗಿಲೆ ಬರಿ ಕೊತ್ತು ಕೋಗಿಲೆ ಬಣ್ಣ ಕುಂಜಿ ಬಾವಳಿ ಬರೋದು ಮೇಡಮ್ ಸ್ತ್ರೀ ಸಮಾಜದ ಮಹಾಶಕ್ತಿ ಮಾಲತಿ ಅಕ್ಕಗ ಜೈ ಮೈಕಲತ್ತರಾಣಿ ಮಾಲತಿ ಅಕ್ಕಗೆ ಜೈ ಮಹಿಳಾ ಕಣ್ಮಣಿ ಮಾಲತಿ ಅಕ್ಕಗೆ ಹಂಗೆಲ್ಲ ಕುಡಿಯಲಾಂಚಿ ಮಾಲತಿ ಮಾಯ್ಕ ಮೇಡಮ್ ಈರು ಬಲೆ ಎಂಕಲ್ ಜೈಕಾರ ಪಾಡುಂಡು ಸ್ತ್ರೀ ಸಮಾಜದ ಮಹಾಶಕ್ತಿ ಮಾಲತಿ ಅಕ್ಕಗ ಜೈ ಸ್ತ್ರೀ ಸಮಾಜದ ಮಹಾಶಕ್ತಿ ಮಾಲತಿ ಅಕ್ಕಗ ಜೈ ಮೈಕಲತ್ತರಾಣಿ ಮಾಲತಿ ಅಕ್ಕಗೆ ಮಹಿಳಾ ಕಣ್ಮಣಿ ಮಾಲತಿ ಅಕ್ಕಗೆ ಕುಡಿಯಲಾಂತೆ ಮಾಲತಿ ಮಾಯ್ಕ ಮಾತಿರಿಗಳು ನಮಸ್ಕಾರ ನಾನು ಬನ್ನ ಗೊಂತೆ ಲೇಟ್ ಆಂಡೆ ಮಲ್ಲೆತ್ತು ಮೇಡಮ್ ಮಲ್ಲೆತ್ತು ಮಲ್ಲೆತ್ತಪ್ಪ ಒಂದು ಮಲ್ಲೆಲಿ ಒಂದು ಮಾತ ಬರ್ತಿತ್ತಂಗೆ ಅವು ವೇಸ್ಟ್ ಮುಂಜೆ ಯಾವುದು ಹಂಚ ಯಾನ ಕಾಂಡೆ ಲೆಕ್ಕದೆ ಬಿಗ್ 4 ಡಾಗ್ಲಿಗೆ ಫುಡ್ ಪಾಡ್ದೆ ಹಂಚನೆ ಇಲ್ಲದ ಆಜಿ ಪುಸಿ ಕ್ಯಾಟ್ಲಿಗೆ ಮ್ಯಾವ್ ಪಂಡ್ರೆ ಟ್ರೈನಿಂಗ್ ಕೊಡ್ದು ಬನ್ನಗೆ ಇತ್ತು ಲೇಟ್ ಆಡ್ ಯಾನು ಬನ್ನಗ ಪುಸಿ ಕ್ಯಾಟ್ ಎಂಡ ಪಾತಿರ್ನಿ ಹೆಂಗ್ ಗೊತ್ತಾನ ಥ್ಯಾಂಕ್ಸ್ ಪನ್ನತೆ ಅತ್ತೆ ಮಗ. ಮ್ಯಾವ್ ಅಂಚ ಹಸ್ಬೆಂಡ್ ನಕ್ಲೆಗೆ ಎಷ್ಟ್ ಜನ ಸಾರಿ ಹಸ್ಬೆಂಡ್ ಬೊಕ್ಕ ಚಿಲ್ಡ್ರನ್ಸ್ ಫುಡ್ ಪಾಡ್ದೆ ಟಿಫಿನ್ ಕೊಡ್ದು ಮೇಕಪ್ ಆದ ಬಂದಾಗ ಈತ್ ಲೇಟ್ ಆನ್ ನಿಕ್ಲಿ ಮಾತ ಯಾನ್ ಪಂಡು ಕೊಡ್ತೀನಿ ಸ್ಲೋಗನ್ ನೆನಪುಂಡತ ನಾನು ಒಂಜೊಂಜೀನಿ ಬುಡೋಡು ಬಾಯಿ ಪಾಠ ಬರ್ಪುಂಡು ಬುರ್ಕು ಬುರ್ಕು ಬುಡೊಂದು ಪೋಪುನತ್ತೆ ಅದ ಮೈಕ ಮತ್ತ ಸೆಟ್ ಆತರತ ಮಾತೆಲ್ಲ ಕುಲ್ಲಿವರ ತುಕ ಆ ಸಿಲಿಂಡರ್ ಕಂತ ನಡುರ್ದಿಲಿ ಆಯ್ತು ಬಕ್ಕ ಈ ರೆಡ್ ಸಿಲಿಂಡರ್ ಆಮೇಟಿ ಮಿರ್ದಿಲಿ ಆಯ್ತು ಬಕ್ಕ ಇವು ಕರ್ಮರ್ ಸೋಂಟೆಲೆ ನಿಕ್ಲಿ ಐಕ್ ಹೊರಗದು ಅಂತಲೆ ಗಾಯಕನ್ ಬಂಡ ಪೇಪರ್ ಕ್ಯಾಮರಾ ಮತ್ತ ಪೊರ್ಲು ಬರ್ಪು ಐಕ್ ಬಡದು ಟಿವಿ ತಕಲ್ ನಮ್ಮನ್ನ ಹೈಲೈಟ್ ಮಲ್ಪನ ಬಡ್ಚ ಐಕ್ ಹಾ ತುಕ ಮಾತಿರ್ಲ ಕುಲ್ಲಿ ಅವು ನೀರು ಅನಾಮಿಕಿ ಮೇಡಮ್ ಯಾನ್ ಸುಮಾರು 6 ಸಾರ ನಾಟಕಡು ಸ್ತ್ರೀ ಪಾತ್ರ ಮಲ್ತದ ಮಿನಕ ದಿನ ರಂಗದ ಬೊಳ್ಳಿ ಹಾವು ಬರೀಟೆ ಕುಲ್ಲಿ ಬೋಡಾಪುನ್ ಮಲ್ಲ ಲೈಟ್ ದ ಬರೀಟ್ ಮಿನಿಚರ್ ಹಾವಪ್ಪಗ ನಮ್ಮ ಸುರು ಮಲ್ಪ ಕತ್ತ ಸುರುಟು ಮೇಡಮ್ ಪ್ರಾರ್ಥನೆ ಯಾನೆ ಮಲ್ಪುವೆ ಪ್ರಾರ್ಥನೆ ತಾನೆ ಮುಲ್ಪ ಎಕ್ಕ ಭಜನೆನಾ ಅದು 14 ಎತ್ತು ಉಲಾಯ್ಲೆಪ್ಪರ್ನ ಮೇಡಮ್ ಒಂದು ಯಾನ್ ಬೊಳ್ಳಿ ಪಾತೆರೆ ಬಲ್ಲಿ ಮನಿ ಪಂದೆ ಕುಲ್ಲಿ ಮಾತ್ರಿಗಳು ನಮಸ್ಕಾರ ಬಾಯಿ ಅವ್ರ ಬೆಹನೋ ಮೇಡಮ್ ಬಣ್ಣಗಲೆ ಬಾಯ್ ಬೇನ ಬಾಯಿ ಬೇನತ್ತು ಅಣ್ಣೆ ಮೆಗ್ದಿನಕ್ಲೆ ಇನಿ ಬಾರಿ ಮಲ್ಲ ಸಂಖ್ಯೆ ನಮ್ಮ ಮುಲ್ಪ ಸೇರ್ದ ಒಂದು ದಾಯಿಗೊಂದು ಮಾತಿರಿಗಳ ಗೊತ್ತುಂಡು ಇನಿ ನಮ್ಮನ ಕಾಪುಡಾಯಿನ ಸರಕಾರ ಗೊತ್ತು ಗುರಿದಾಂತೆ ಅಪಕಪಕ ಗ್ಯಾಸ್ ಸಿಲಿಂಡರ್ ದ ರೇಟ್ ಏರಾವೊಂದುಂಡು ಇಂಚ ಈ ಪರಿಸ್ಥಿತಿ ಆಂಡ ಎಲ್ಲೇ ನಮ್ಮಂಚಿನ ಪಾಪದಕಲ್ನ ಗತಿ ಎಂಚಿನ ಹಾನಿ ನಂಗೆ ಧರ್ಮ ಗ್ಯಾಸ್ ಸಿಲಿಂಡರ್ ಕೊರ್ನಾಗ ಏತ್ತು ಖುಷಿ ಆಂಡ್ ಪಂಡ ಗ್ಯಾಸ್ ಸಿಲಿಂಡರ್ ತೆರ್ಪುನಗೈತ ದುನ್ನನಿ ಗೊತ್ತಾ ಒಂದೀಚ ಆಂಡ ಇತ್ತ ತಾನೆ ಆತನಿಂದ ಕೇಂಡ ಗ್ಯಾಸ್ ಸಿಲಿಂಡರ್ ದ ರೇಟ್ ಏರ್ನಾಗ
ಕಾಲಿ ಗ್ಯಾಸ್ ತಂಡೆಂದಿರ್ಪೇರ್ ನೀ 4 ಜನ ಬೋಡಾಕು ಓಡಿ ಮುಟ್ಟುನು ನಮ್ಮ ಪರಿಸ್ಥಿತಿ ಆನಿ ಕರಿಪತ್ತಿನ ಬಾಜನ ಕಣ್ಣು ಉರಿ ಉಣ ದಿಕ್ಕಿಲ್ದ ಪುಗಿಟ್ಲ ಅಟಿಲ್ ಮಂತ್ ನೀಂದಿನಕುಲು ಎಂಕುಲು ಇನಿ ದಾದಾತನೆ ಇನಿ ಕೇಂಡ ಪನ್ಪೆರೆ ಪೆಟ್ರೋಲ್ ಗೇರ್ನ ಗ್ಯಾಸ್ಗಳ ಏರು ನೊಂದು ಸಬೂಬು ಕೊರ್ಪೆರೆ ನಮ್ಮ ರಾಜಕಾರಣಿ ನಕಲು ಇತ್ತೆ ಪೆಟ್ರೋಲ್ಗೂ ಮಾತ್ರ ಏರುನಿ ನಮ್ಮ ತಿಂಪಿನ ಅರಿ ಸಾಮಾನ್ಯಗಳ ರೇಟ್ ಏರೊಂದುಂಡು ಅರಿ ಸಾಮಾನ್ಯ ಕೈ ಪಾಡೆ ರಾಪುಜಿ ತರಕಾರಿ ಮುಂಚಿನ ಮುಟ್ಟೆ ರಾಪುಜಿ ಪೆಟ್ರೋಲ್ ಪುದರಡೆ ಮಾತೆಕ್ಲ ರೇಟ್ ಏರಾ ಒಂದು ನಮ್ಮನ್ನು ಬಲಿ ಪಶು ಮಲ್ತೊಂದುಲ್ಲೇರೆ ಆತೇನ ಈ ಕೊರೋನಾ ಲಾಕ್ಡೌನ್ ಪಂಡದು 2 ವರ್ಷ ಇಂಕ್ಲನ್ನು ಪೆದ್ದಂದಿ ಲೆಕ್ಕ ಮಲ್ತೇರಿ ಪಂದಂದಿ ಲೆಕ್ಕ ಸಾರಿ ಪಂದಂದಿ ಲೆಕ್ಕ ಮಲ್ತೇರಿ ಹಿಂಚಾಡೆ ನಮ್ಮಂಚಿನ ಪಾಪದಕ್ಕಲು ಬದುಕುನು ಎಂಚ ಓ ಗ್ಯಾಸ್ ತಂಡೆ ಮೊಬೈಲ್ ಬಂದ್ ಮಲ್ಪ ಈ ಪೊರ್ತುಡು ಮಾತ ಮೊಬೈಲ್ ಕೋಪದ ಪೊರ್ತೇಪುನ ಅತ್ತೆ ನಮ್ಮ ಮಹಿಳಾ ಸಂಘಟನೆಗಳು ಒಂಜಾವಡು ನಮ್ಮ ಶಕ್ತಿ ತಾಕತ್ತು ದಾದ ಅಂತ ತೋಚ್ಪಾವಡು ಗೊತ್ತಾಡತ್ತ ನಮ್ಮ ದೊಂಡೆ ಇಡೆಗೆ ಮಾತ್ರ ಅತ್ತೆ ಗಲ್ಲಿಗೆ ಮಾತ್ರ ಅತ್ತೆ ಬೆಂಗಳೂರಿಗೆ ಮಾತ್ರ ಅತ್ತೆ ಡೆಲ್ಲಿ ಮುಟ್ಟಲ ಹಾಕಿ ನೋಡು ಮಹಿಳಾ ಸಂಘಟನೆಗೆ ಮಹಿಳಾ ಸಂಘಟನೆಗೆ ಅವು ಡೆಲ್ಲಿ ಮುಟ್ಟಕ್ಕೇನು ಅವ ಅಪ್ಪದ ಗಲ್ಲಿಗೆಲ್ಲಕ್ಕೆ ಏನಂದು ಮತ್ತೆ ವಾಯ್ಸ್ ಕೊರು ಅವ ಜಪುಡಾಲೆ ಜಪುಡಾಲೆ ಗ್ಯಾಸ್ ಬೇಳೆ ಜಪಡಾಲೆ ಜಪುಡಾಲೆ ಜಪುಡಾಲೆ ಗ್ಯಾಸ್ ಬೇಳೆ ಜಪಡಾಲೆ ಜಿಪ್ಡಾಲೆ ಜಿಪ್ಡಾಲೆ ನಿಕ್ಲೆ ಪುರ್ಸೊತ್ತಿತ್ತನ ಐನೊಂದು ಬರೀಟ್ ಜಪುಡಾಲೆ ಆಯ್ತಾ ಒಟ್ಟಿಗೆ ಬರಡು ಕೋರಸ್ ನಿನ್ನೊಂದು ಸಪರೇಟ್ ನಾವು ಬೇತೇನ ಹಾಕೊಂಡು ಗೊತ್ತಾಡತ್ತ ಒರಿಪಾಲೆ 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 ಎಂಗ್ಲ ಬದುಕುನ ಒರಿಪಾಲೆ ಉಳಿಸಿ ಉಳಿಸಿ ಗ್ಯಾಸ್ ಬೆಲೆ ಇಳಿಸಿ ಉಳಿಸಿ ಉಳಿಸಿ ಇಳಿಸಿ ಇಳಿಸಿ ಗ್ಯಾಸ್ ಬೆಲೆ ಇಳಿಸಿ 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 ಗ್ಯಾಸ್ ಬೆಲೆ ಇಳಿಸಿ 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 ಗ್ಯಾಸ್ ಬೆಲೆ ಇಳಿಸಿ ಆವಡಿ ಬಾರಿ ಪೊರ್ಲುಡು ನಮಕ್ಕೆ ಸಪೋರ್ಟ್ ಮಾಡ್ತಾರೆ ಕಾರಸ್ ಬಾರಿ ಪೊರ್ಲುಡು ಕೊರಿಯಾರು ಇತ್ತೆ ಇನ್ನಿತ ಪ್ರತಿಭಟನೆಗೆ ಬೇತೆ ಬೇತೆ ರಾಜ್ಯದ ಬೇತೆ ಬೇತೆ ಭಾಷೆದಕ್ಲು ಮೂಲೆ ಬತ್ತದ ಸೆಟ್ಲಾತಿನಕ್ಲು ಉಳ್ಳೇರು ಅಕಲ್ ಅಕಲ್ ಅಕಲ್ನ ಭಾಷಣ ಮಲ್ಪೆರೆ ಉಳ್ಳೇರು ವಿವಿಧತೆಯಲ್ಲಿ ಏಕತೆ ಪಲ್ಲೆಕ ಎಂಕಲ್ನ ಸ್ವರ ಇಡೆಗೆ ಮಾತ್ರತ್ತೆ ರಾಜಕಾರಣಿನಕ್ಲೆ ಕೋದುಲ ಮುಟ್ಟೋಡು ಅಂಚಾದ ಸುರು ಕಾದೆ ನಮ್ಮ ಪಾತಿರ ಉಳ್ಳೇರು ಮಗೆಲ್ವೆ ತುಗಲ್ ನೈ ಹೆಗಲೆ ಲಕ್ ಲಕ್ പ്രിയപ്പെട്ട നാട്ടുകാരെ മാസ വില ഏറുന്നുണ്ട് ರಮಣಿ ಚೇಚಿ ಮಾಸೋಗು ರೇಟ್ ಏರ್ನ ಬರ್ಪಿ ವಾರ ಕೂಡ ಪ್ರತಿಭಟನೆ ಉಂಡು ಇಂದು ಗ್ಯಾಸ್ ಸಿಲಿಂಡರ್ಗೆ ರೇಟ್ ಏರ್ತೀನಿ ಅತ್ತು ಮೇಡಮ್ ಮಾಸ ಪಂಡ ಮಲಯಾಳಿ ತಿಂಗೋಲ್ ಓ ಅಲ್ಲಿಗೆ ತಿಂಗೋಲ್ ಮಾಸ ഏറുന്നുണ്ട് പ്രിയപ്പെട്ട നാട്ടുകാരെ മാസ ഗ്യാസിന്റെ വില ഏറുന്നുണ്ട് ഇങ്ങനെ പോയാൽ പാവപ്പെട്ടവങ്ങൾ എങ്ങനെ ജീവിക്കുക സർക്കാർ ഉടനെ ഗ്യാസിന്റെ വില കുറക്കണം ഇല്ലാലി ഭരണപക്ഷത്തിന്റെ സ്ത്രീകളായ ഞങ്ങൾ താഴെ ഇറക്കും ഗ്യാസിന്റെ വില കുറക്കുക അല്ലെങ്കിൽ സർക്കാർ രാജിവെക്കുക ഗ്യാസിന്റെ വില കുറക്കുക ഇങ്ങനത്തെ പാവപ്പെട്ടവങ്ങളെ ജീവിക്കാൻ അനുവദിക്കുക സർക്കാർ ഉടനെ ഗ്യാസിന്റെ വില കുറക്കുക ഇല്ലാലി ഞങ്ങൾ പെണ്ണുങ്ങൾ അവിടെ വിറക് കത്തിച്ച് ഹർത്താൽ ചെയ്യും ಮೇಡಮ್ ಯಾ ಬರ್ತೆ ಪ್ರತಿಭಟನೆ ಸ್ಟಾರ್ಟ್ ಆಯ್ತು ಓಡಿ ಹೋಗಿ ಅತ್ತು ಮೇಡಮ್ ಲಾಸ್ಟ್ ಬಸ್ ಲಾಸ್ಟ್ ಬಸ್ ಆಯ್ಕೆ ಎಕ್ಸ್ಟ್ರಾ ಬಾಡ್ದೆ ಫೋನ್ ಅಗ್ರ ಚುಡ್ಬು ಸರಿ ಮೇಡಮ್ ಆನ್ ಕಾರ್ ಬತ್ತೋಚಿ ಅತಿ ಏನೋ ಐನಾಲ್ ಬದ ಅಕ್ಕಂಚಿ ಬರಿ ಫುಲ್ ಸ್ಟಾರ್ಟ್ ಕೈ ಕೊರ್ಲೆ ಫಾತ್ಮಾ ಆಡ ಒಲ್ಲ ಖಾಲಿ ಸ್ಮೈಲ್ ಡೇ ಗ್ಯಾಸ್ ದ ರೇಟ್ ಜಂಪ್ ನಡಿ ಎಲ್ಲಾರ್ಗೂ ವಣಕಂ ಪ್ರಿಯ ಮಹಿಳಾ ಬಂಧುಲಡು ನಾ ಸರಕಾರಕ್ಕೆ ವಿಜ್ಞಾಪನೆ ಮಲ್ತೊಂದುಂಡು ಇನಿ ಡೀಸೆಲ್ಗೆ ಪೆಟ್ರೋಲ್ಗೆ ಗ್ಯಾಸ್ಗೆ ರೇಟ್ ಏರುಂಡು ನಮ್ಮ ಕಿಸಿದ ಕಾಸು ಜಾರುಂಡು நீங்க சொல்லுங்க இதுக்கு காரணம் யாரு நிறுத்தின யாரு பொக்கம் யாரு நீங்க சொல்லுங்க இதுக்கு காரணம் யாரு அரசியல்வாதிங்க இனி ಎಂಕಲಂ ಮಂತ್ರಿ ಮಾರಿಲು ಎಸಿ ಗಾಡಿಲು ಪೋಪುಂಡು ಬರ್ಪುಂಡು ಐಕ್ಲೆಗೆ ದಾದು ಗೊತ್ತುಂಡು
ಎಂಕಲು ಬಡವುಡು ಬಲ್ಲಿದುಡು ನರಕ ಬರ್ಪುಣುಂದು ಯಾನ ಸರಕಾರಗ ವಿಜ್ಞಾಪನೆ ಮಂತೊಂದುಂಡು ಇನ್ನಿಯೇ ಗ್ಯಾಸ್ಗೆ ಏರ್ದಿನ ರೇಟ್ ಜಪಡಾವುಡು ಇಜ್ಜಿಂಡ ಎಂಕುಲು ಮಾತ ಮೂಲೆ ಕುಲ್ಲುಂಡು ಮೇಡಮ್ ಅಲ್ಡ ಮೆಲ್ಲ ಪಾತೆರೆ ಬಲ್ಲಿ ಉಬಿನಿ ರಟ್ಟುಂಡು ಮಾತೇರ್ನ ಬಾಯಿಡು ಲೀಕೇಜ್ ಉಂಡು ಕುಲ್ಲ ಒಂದು ಕಾಸು ಬಾಬಾ ಆಯ್ತಾ ಕರೆಕ್ಟ್ ನೆನೆಪುಂಡು ನೆಕ್ಸ್ಟ್ ಮೆಗಲ್ವೆ ತುಗಿಲೆ ಮೆಗೆಲೆ ಮೊಗಾಚಿ ಬಾಯಿಲ್ ಮನುಷ್ಯಲೆ ಆತ ಏ ನಮ್ನೆ ಗ್ಯಾಸಕ ರೇಟ್ ಶೆಡ್ ಜೆಲರಿ ಅವ ವಂಶಿ ಕಶಿ ನವೆ ವಂಶಿ ಕಶಿ ಅತ್ ಕಾಲ ಅಂತ ಬಂಬಾಯ್ಲರ್ ಗೆಲರಿ ಸಂಬಳ ಪಾವನ एकलेले संबळांत बाडगे दिवचेकी स्कूल फीस दिवचेकी जीवन खर्च कशी नवे पोटेक काल मते कावचवे मतेक ಕೂಡ ರೇಟ್ ಚಡ್ದೆಲೆ ಕಸಿ ಕಾವಚೆ ಗವರ್ನಮೆಂಟ್ ಏರಿಸಿದ ರೇಟ್ ಅನ್ನು ಕೆಲವರಿಗೆ ಇಳಿಸದಿದ್ದಾರೆ ಅವು ಸರ್ವೇಲೆಲೆ ಪೂರಾ ಜನಿ ಅಂಗಾಸ್ ಬಸ್ತಾಜಿ ಗ್ಯಾಸ್ ರೇಟ್ ದೇವ ಇಂಚಿ ಅಮ್ಗೆಲೆ ಜೀವ ವಂಚೆ ಇಂಚಿ ಪೂರ್ವೆ ಪೈಸೆ ಕ್ಲಾಪ್ ನೆಕ್ಸ್ಟ್ ಮಾತು ಎಂಟ ಪಿರಿಸಪೆಟ್ಟು ಉಮ್ಮ ಪೆಂಗ ಮಾರೆ ನಾ ಚೊಲ್ಲನು ಚೆಲ್ಲಿಟ್ಟಿಲ್ಲ ನಿಂಗಾಕೆಲ್ಲರಿಗೂ ಗೊತ್ತುಂಟು ನಂಗ ಇವುಡು ಎಂದಿರಕ್ಕೂ ಸೇರಿನಂತ ಗ್ಯಾಸ್ ಬೆಲೆ ದಿನೋರ್ ಏರೆಂಟು போயிட்டு ಇಂಗಲೆ போயಲು ನಂಗಲ್ ಪಾವ ಪಟ್ಟವರು ಎಂಗನೆ ಚೋರು ಬೇಕರು ಇದಕ್ಕೊಂದು ನಾ ವಿಷಯ ಚೊಲ್ರೆ ಈ ವಿಷಯത്തിൽ ನಂಗೆಲ್ಲಾರು ಜಾತಿ ಧರ್ಮ ಮರಂದಿಟ್ಟು ಸರ್ಕಾರಕ್ಕೆ ಎದುರಾಯ್ತು ಪ್ರತಿಭಟನೆ ಹಾಕೋನು ಈ ತೆಲ್ಯ ಭಾಷಣಗೂ ಐಲ್ಲ ಚೀಟರ್ ಬರೆದು ಕನದಿನ ಮೇಡಮ್ ಅವನು ಸುರುಕು ಒಂದು ಮೈ ಪಾತೇರ್ನು ಮೈಪುಡು ಪಾತೇರ್ನ ಯಾವು 200 ರೂಪಾಯಿ ಲೆಸ್ ಮಲ್ದೆ ಕೋಲ್ಪ ಕುಲ್ಲು ಒಂಜಿ ಕ್ರಮ ಒಂಜಿ ಕುಲ್ಲು ಕ್ರಮ ಉಂಡು ಗೊತ್ತಾಗತ್ತ ಅಂಜ ಬನ್ಪೇರೆ ಚಿಕ್ಕಮ್ಮ ಚಿಕ್ಕಮ್ಮ ಬುಚ್ಚಿ ಹೆಂಚಿನೊಂದು ಏನಿದು ಚಿತ್ರಹಿಂಸ ಕೊರಚಿ ಚಿಕ್ಕಮ್ಮ ಏನನ್ನು ಸಹಿಸಿದ ಪೂಜೆ ಚಿಕ್ಕಮ್ಮ ಪೂಜೆ ದಿನಾಲ ನೊಪ್ಪು ಕಜಿಪು ಮಲ್ಪ ಬಂದು ಈಗ ಚಿತ್ರಹಿಂಸೆ ಕೊರದಿಲ್ಲರಲ್ಲ ಒಂದು ದುಡ್ಡು ಕಣಕ್ಕಿಚ್ಚಿ ನಾನು ಚಾಟಿಲ್ ಮಲ್ಪಡ ಚಿಕ್ಕಮ್ಮ ಪಲ್ಲೆ ಚಿಕ್ಕಮ್ಮ ಪಲ್ಲೆ ಒಂಜಿ ಕುರ್ತಿ ಗ್ಯಾಸ್ ಕಂತದ ಅಣ್ಣ ಕೂರ್ಲೆ ಪನ್ನಗ ಕಾಸಿಂಚಿ ಬಂದೆ ಕೂರಟ್ಟಿ ಇರಾ ನಮ್ನೆ ಹಾಕುದು ಎನ್ನ ಬೇರೆ ಗ್ಯಾಸ್ ಸ್ಟ್ಯಾಂಡರ್ಲಕ ಕೆಂಪಾಗಿ ಹೆಚ್ಚಿ ನನ್ನ ಏನಾದ್ರು ಸಾಕಿ ಹೆಚ್ಚಿ ನನ್ನ ಏನಾದ್ರು ಸಹಿಸಿರ ಪೂಜೆ ನಾನು ಎತ್ತೇನೆ ಈ ವಿಷನ ಪತ್ತು ನಾನು ಎನ್ನ ಜೀವಗೆ ಪ್ರತಿಭಟನೆ ಜೋತೆ ತೊಂಡ್ರೆಜಿ ಹಿಂಜುಕಾರು ಈ ತೀಸೋ ತುಂಬಿ ಸೈವೇನಾ ನಾತೆ ತೊಂದ್ ಸೈನಾ ಚಿಕ್ಕಮ್ಮ ಚಿಕ್ಕಮ್ಮ ಹತ್ಯೆ ಗ್ಯಾಸ್ ಸಿಲಿಂಡರ್ ರೇಟ್ ಏರಾಯ್ನೈತೆ ಪ್ರತಿಭಟನೆ ಆಯ್ನ ಗ್ಯಾಸ್ದ ವಿಷಯವರನ್ನೇ ಬೈದಿನಿ 5 ಸರ್ತಿ ಆಯ್ನ ಚಿಕ್ಕಮ್ಮ ಬಂಡಿ ಕ್ಯಾಮ್ರಾಮನ್ ಇದು ಕಟ್ ಮಾಡಿ ಇದು ಹಾಕ್ಲಿಕ್ಕೆ ಹೋಗಬೇಡಿ ಇದು ನಮ್ಮ ಮರ್ಯಾದೆ ತೆಗೆಯುವಂತ ವಿಷಯ ಅದು ಬೇಡ ನಮ್ಮದು ಬೇರೆ ನಮ್ಮ ಗ್ಯಾಸ್ ಇದು ಆಯ್ತಾ ಹಾವಡಿ ಮಾತಿರ್ಲ ಬಾರಿ ಪೊರ್ಲುಡು ಪಾತಿರ್ಯಾರು ಅವು ಏತ್ ಅರ್ಥ ಆದ್ರಿಂದ ಆ ದೇವರಿಗೆ ಗೊತ್ತು ಹಾವಡಿ ನಿಖಲ ಮಾತಿರ್ನಲ್ಲ ಬೆಂಬಲ ಬೋಡು ನೀನ್ ಕಾತಿ ಇತ್ತಂಡೆ ಯಾವ ಚಿಕ್ಕಮ್ಮ ಈ ಸಮಾಜರು ಪೊಣ್ಣುಲಿನ ವಿರುದ್ಧ ವಿಷಯ ಬತ್ತನಲ್ಲ ಯಾನ್ ಲೆಕ್ಕದ ಒಂತುವೇನೆ ಆ ನಿರ್ದಿನಿ ಮುಟ್ಟ ಯಾನು ಹೋರಾಟೋಡೆ ಗೆಂದದು ಬೈತಿನ ಅಲ್ಲ ಯಾನು ಹೊರ ಚಡ್ಡಿ ಪತ್ತಿಯನ್ನಾಡ ಮೇಡಮ್ ಚಡ್ಡಿ ಬಿಡ್ಲಿ ಸಾರಿ ಯಾನು ಚದಿ ಪತ್ತಿಯನ್ನ ಐನ್ ಆ ಒಂದೇ ಬುಡುಪಿನಾಲ ಯಾನತ್ತೆ ಒಂದು ಮತ್ತೆ ವಾ ಲೆಕ್ಕ ಯಾನು ಸಾರತ್ತ ಒರ್ಮುಡುತ್ತ ಎನ್ಪಡು ರೈಲ್ ಟಿಕೆಟ್ ಏರಾಯ್ನೇಕ್
ಮೂಜಿ ದಿನ ರೈಲ್ ಪೋಯರ್ನೆ ಬುಡ್ತುಜಿ ಅಣ್ಣ ಮೂಲ ಮಾತ್ರ ರೈಲು ಪೂ ఉంది ಹೇ ಬೆಂಬಲ ಕೊರ್ನ ಗಂಚಿ ಬರ ಪಾತೆರೆ ಬಲ್ಲಿ ಉಲ್ಟಿಸ್ ಅಂಕಿರೆ ಅವು ಬುಡಿ ಸಾರತ್ತ ಎನ್ಮನುತ್ತ 84 ಮೇಡಮ್ ಇರು ಏಜ್ ಇತ್ತು ಇದು 3 ವರ್ಷ ಪಿರಬ ಸಾರಿ ಯಾನ ಸಾರತ್ತ ಒರ್ಮಡುತ್ತ 84 ಎಂಗ್ಲ ಸಾಲೆತ್ತೂರ್ಗು ಬಸ್ ಬುಡಂದಿನೇಕ ಯಾನ ಮೂಜಿ ದಿನ ರೋಡ್ ಜೈದೆ ಬಕ್ಕ ಬಸ್ ಪೋಯ್ಜಾ ಮೇಲ್ಡೆತ್ತು ಎಲ್ಲ ಲಗದ್ ಪೋಯ್ ಬಕ್ಕ ಅಂಕೆ ಅದು ಪುನಗ ನಮ್ಮ ಮಾತಿರ್ಲಿನಿ ಗಟ್ಟಿ ಮನಸ್ಸು ಮಲ್ತದೆ ಹೇ ನಮ್ಮ ಬೈ ಓಡಿ ಗಟ್ಟಿ ಒಣಸ್ಮೈ ಒಣಸತ್ತು ಗಟ್ಟಿ ಮನಸ್ಸು ಮಲ್ತದೆ ನಮ್ಮ ಮೂಲೆ ಕುಲ್ಲೋಡು ಗ್ಯಾಸ್ ಸಿಲಿಂಡರ್ ರೇಟ್ ಜಪುಡ ಈ ಜಾಗ ಬಿಡ್ತು ನಮ್ಮ ಮೆದಿಕೆರೆ ಬಲ್ಲಿ ನಮ್ಮ ಕಾರ ಮುದಲಿಗೆ ಮಲಮಲ್ಲ ಮಂತ್ರಿಲು ಬರಡು ಎಲ್ಲಿಯವರೆಗೆ ಹೋರಾಟ ಗ್ಯಾಸ್ ಬೆಲೆ ಇಳಿಯುವವರೆಗೆ ಹೋರಾಟ. ಎಲ್ಲಿಯವರೆಗೆ ಹೋರಾಟ ಗ್ಯಾಸ್ ಬೆಲೆ ಇಳಿಯುವವರೆಗೆ ಹೋರಾಟ. ಜಪಡಾಲೆ ಗ್ಯಾಸ್ ಬೆಲೆ ಜಪಡಾಲೆ. ಜಪಡಾಲೆ ಗ್ಯಾಸ್ ಬೆಲೆ ಜಪಡಾಲೆ. ಒರಿಪಾಲೆ ಎಂಗಿನ ಜೀವ ಒರಿಪಾಲೆ. ಇಳಿಸಿ ಗ್ಯಾಸ್ ಬೆಲೆ ಇಳಿಸಿ. ಗ್ಯಾಸ್ ಬೆಲೆ ಇಳಿಸಿ. ಜಪಡಾಲೆ ಗ್ಯಾಸ್ ಬೆಲೆ ಜಪಡಾಲೆ. ಬದುಕಾಲೆ ಎಂಗಿನ ಜೀವನ ಬದುಕಾಲೆ. ಇಳಿಸಿ ಗ್ಯಾಸ್ ಬೆಲೆ ಇಳಿಸಿ. ಬೆಳಿಸಿ ನಮ್ಮನ್ನು ಬೆಳೆಸಿ. ಕೇಳ್ರಪ್ಪೋ ಕೇಳಿ ಮಹಿಳೆಯರಿಗೊಂದು ಸಂತಸದ ಸುದ್ದಿ. ಬಲೆಯಕ್ಕ ಬಲೆಯಣ್ಣ ತಮಿಳುನಾಡಿನ ಹೆಸರಾಂತ ಸಂಸ್ಥೆಯಿಂದ ದರ ಕಡಿತ ಮಾರಾಟ. ಕೇವಲ 300 ರೂಪಾಯಿಗೆ 3 ಸೀರೆ. ನಮ್ಮ ಕುಡ್ಲದ ಮಹಿಳೆಯರೇ ಬನ್ನಿ, ಕೇವಲ ಕೆಲವು ಸ್ಟಾಕ್ಗಳು ಬಾಕಿ. ಬನ್ನಿ ಈ ಸೀರೆ ಅಭಿಯಾನಕ್ಕೆ ಕೈ ಜೋಡಿಸಿ. ಕೇವಲ 300 ರೂಪಾಯಿಗೆ 3 ಸೀರೆ. ಖಾಲಿ 300 ರೂಪಾಯಿಗೆ 3 ಸೀರೆ. ಎಂಕಲ್ ಊರ್ದ ನಮ್ಮ ಊರ್ದ ತಮಿಳ್ನಾಡು ಸಾರಿ ಸೀರೆ ಎಡ್ಡಪುಂಡು ಸೂಪರ್ ಹೋಯಿ ಅವಳ 300 ರೂಪಾಯಿಗೆ ಮೂಜುಂಡು ಎಡ್ಡಪುಂಡ ಮಲಯಾಳದಾಲೆ ತಮಿಳ್ದಾಲೆ ಅಲೆ ಹೋಯ್ ನೀ ಸಂಸ್ಥೆಯಿಂದ ಇಳಿಸಿ ಗ್ಯಾಸ್ ಬೆಲೆ ಇಳಿಸಿ. ಗ್ಯಾಸ್ ಬೆಲೆ ಇಳಿಸಿ ಬೆಳಿಸಿ ಕವಿತಾ ಬಾನು ಇಂದು ಪಾತು ಮಾಷಣೆ ನೇ ಹೋಯ್ನಿ ಅದು ದಾದ ಅವಸ್ಥೆಯ ಈತ್ ಮಾತ ಕೊಡ್ತು ಮುಗ್ಲನ್ನು ಸಟ್ಟು ಮಲ್ತದೆ ಖಾಲಿ ಅನೌನ್ಸ್ಮೆಂಟ್ ಮುಗ್ಲು ಹಾಕದ ಹೋಯಿರತ್ತ ಹೆಚ್ಚಿನ ಅಂಶ ವಿರೋಧ ಪಕ್ಷದ ಕೈವಾಡ ಈಚಿಂದ ಆಣ ಇಂಚಾರ ಬಿಡ ಅಂದ್ ನಿಜವಾದ ಆಣ ತೆಂಪದ ಒಂಜಿ ಲಾರಿದ ಸೀರೆ ಮುಗಿಯರೆ ಅವು ಆಂಡ ಎನ್ನ ಪ್ರತಿಭಟನದ ದಮ್ಮು ಮಾತ್ರ ಖಂಡಿತ ಕಮ್ಮಿ ಆವಂದು ಯಾನು ಬರ್ಪಿವಾರ ಆಂಡಲ ಉಪವಾಸ ಸತ್ಯಾಗ್ರಹ ಮಲ್ತದ ಗ್ಯಾಸ್ ಸಿಲಿಂಡರ್ ರೇಟ್ ಜಪ್ಪಡ ಮಾತ್ರ ಖಂಡಿತ ಐಕೆ ಪನ್ಪುನಿ ನಾರಿ ಮುನಿದರೆ ಮಾರಿ ಚಿಕ್ಕಮ್ಮ ನಿಕ್ಕ ಸೀರೆ ತೊಂಡ್ರಿಜ್ಜ ಕವರ್ ಕೊಡ್ತಾರಾ? ಓ ಇಲ್ಲ ಕವರ್ ಫೋನ್ ಅಂದಿನೇ ಇಲ್ಲಿ ಮುಲ್ ಬಾಕಿ ಆತೀನಿ ಕವರ್ ಕೊಡ್ತೀನಿ ಇಲ್ಲ ಪತಂ ಪೋತ್ವಾತ ಎಂಕದ ಸೀರೆ ಎಂಡ ಏಟ್ಲ ಇಜ್ಜ ಆದಿ ಸಾರ ನಾಟಕಡ ಮಲ್ತೆ ಬಗದಾನೆ ಸೀರೆ ಇಜ್ಜಾದಿನಿ ಡೇ ಯಾನ್ ಕೇವಲ 5 ನಿಮಿಷಡು 24 ಸೀರೆ ಚೇಂಜ್ ಮಾಡ್ತಿದ್ದೆ ಗೊತ್ತುಂಡೆ ಆಂಡೆ ರವಕ್ಕೆ ಒಂಜಾತ ಓ ಅಂಡೆ ಕೈಕೊರು ಚೀ ಯಾನ ಗ್ಯಾಸ್ ತಂಡೆ ಬನ್ನಿ ಓ ಐಲ್ ಪುರ ಬಿಜೋನು ನನ್ನ ಬರ್ಪಿವಾರ ಪಿರ ಖರ್ಚು ಮಾಡ್ತದೆ ಪ್ರತಿಭಟನೆಗ ಇಂಜುಗರು ಮತ್ತೆ